ನಮಸ್ಕಾರ ಮಾತೆರೆಗ್ಲ ಇನಿ ಎಂಕಲ್ಲ ಇಲ್ಲಡಗ ಮೀಂದ ಕೈಪು ಅವಳ ಏರ್ ಮಲ್ದಿನ ಮೀಂದ ಕೈಪು ಎನ್ನ ಅಮ್ಮ ಮಲ್ದಿನ ಮೀಂದ ಕೈಪು ತೋನಿಗಲಗೆ ಯಾನ್ ಪೂರ ಐತ ಐಟಮ್ ತೋಚ್ಪಾ ಒಂದುಲ್ಲೆ ಮೂಲು ತೂಲೆ ಎಂಚ ಎಂಚ ಮಲ್ಪುನೊಂದ್ಲ ತೂಲೆ ಎನ್ನ ಅಮ್ಮನ ಕೈ ರುಚಿ ತೂಲೆ ನಿಗುಲು ಭಾರಿ ಒಂಜಿ ಲಾಯ್ಕದ ಮೀಂದ ಕೈಪು ಎಂಚ ಮಲ್ಪುನು ತೂಲೆ ಒಂದು ಪೂರ ಸಾಮಾನ್ಗೆ ತೊನೊಡು ಹಲ್ಕ ಡ್ರೈ ರೋಸ್ಟ್ ಮಲ್ಪೊಡವೆನು. ಡ್ರೈ ರೋಸ್ಟ್ ಮಲ್ತ್ ಬೊಕ್ಕ ಅವೆನು ನಮ್ಮ ಎಡ್ಡೆ ಪೇಸ್ಟ್ ಮಲ್ಪೊಡು ಸಣ್ಣ ಆವಡವು ಸಣ್ಣ ಆಯ್ಬೊಕವೆನು ಪಾಡೋಡು ಇಕ್ ಬಿಸಲೆ ಪಾಡ್ದು ರಡ್ಡು ಕೊದಿ ಬತ್ತಿಗಿನ ರಡ್ಡು ಶುಂಠಿ ಗೊದ್ದುದು ಕಾಯಿ ಮುಂಚಿ ಪಾಡ್ದು ನಮ್ಮ ದೀತಿನ ಮೀನು ಪಾಡ್ದು ಉಪ್ಪು ಪಾಡ್ದು ಕೊತ್ಪಾಯಡ ಬೆಚ್ಚ ನುಪ್ಪು ದೊಟ್ಟು ಮೀನ್ದ ಕಾಯಿ ಪುರ್ರಾಡಿ ಬಲೆ ಉಂಡ್ರೆ ಬಾಯ್.